ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಬೊಕ್ಕ ಕೋಡೆ ವೀಡಿಯೋ ಪಾಡ್ರೆ ಆಯ್ಜಿ ಕೋಡೆ ಪಾಡೋಡು ನೆನ್ನೆ ಬೊಕ್ಕ ಮಲ್ಪರನ್ ಟೈಮ್ ತಿಕ್ಕುಜಂಕ್ ಅಂಚಾದು ಪಾಡ್ದಿಜಿ ವೀಡಿಯೋ ಬೊಕ್ಕ ವೀಡಿಯೋ ತೂತಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಕಮೆಂಟ್ ಮಂದಿನಕ್ಲೆ ಮಾತೆರೆ ಸೊಲ್ಮೇಲು ಇನ್ನಿಲ್ಲ ಬತ್ತೆ ಒಂಚೂರು ಬೇಗ ಅಂಚೆ ಇದು ಬರ್ತಾ ಉಂಟುಲೆ ಬನ್ನಾಗ ನನೈತೆ ದಾದ ಮಲ್ಪುನು ಒಂದು ದಾದ ಮಲ್ಪಗ ಪನ್ಲಿತುಕ ಬತ್ತದ ಸುಸ್ತಾನಗ ಮಾತೆರೆಗ್ಲ ದಾದ ಬೋಡು ಪನ್ಲೆಗೆ ದಾದ ಬೋಡು ಇಂಚಿನ ಆಂಡಲ ಪರ್ಕಂದಾಪುಜೆ ಅಂಚ ಇನಿ ಒಂಜಿ ಜ್ಯೂಸ್ ಮಲ್ಪುಗಂದುಲ್ಲೆ ನನ್ನ ಮಲ್ಪೋಡು ಮಲ್ತು ತೋಜಾವೆ ಅಂಚನ ಮಲ್ಪುಗತೆ ನಮ್ಮ ಒಂಜಿ ಪಾನೀಯ ಮಲ್ಪುಗ ಪಂಡೆ ಅಂಚೆನೆ ಉಂದು ತುಲೆ ಒಂದು ಪರ್ಂದು ಎಲೆಲ್ಲಿಯ ಪರ್ಂದು ಅಂಚ ಒಂಜಿ ಲೋಟೆಗೆ ರಡ್ಡು ಪರ್ನದಲ್ಲ ಕದೆ ತೊಂದೆ ಒಂದು ನಮ್ಮನೆ 4 ಪರ್ನನ ಮಿಕ್ಸಿ ಮಲ್ತೊನ್ಗ ಬೊಕ್ಕದನ್ನು ಕಟ್ ಮಲ್ಪುಗ ಯಾನೊಂದು ಪರ್ಂದು ಉನ್ನಿಕ್ಲೆ ಪಂಡಿಚದ ಒಂದು ಪರ್ಂದು ಗಾಳಿ ಪನ್ಪೆರೆ ಅವು ಬೊಕ್ಕ ಓವುಲ ಹಾಪುಂಡು ದೇವು ಬರಲ್ಲ ಹಾಪುಂಡು ಬೊಕ್ಕ ಮೈಸೂರು ಮಾತ್ರ ಒಂಚೂರು ಪುಳಿ ಬರ್ಪುಂಡು ಅಂಚದು ಮೈಸೂರು ಕಮ್ಮಿ ಬೇತೆ ಹೂ ಪರ್ಂದೆಲ್ಲ ನಮ್ಮ ಪಾಡೋಲಿ ಒಂದು ನಂಗೆ ಆರೋಗ್ಯಗ್ಲ ಬಾರಿ ಎಡ್ಡೆ ಅಣ್ಣ ಮಧ್ಯಾಹ್ನದ ಪುರ್ತು ಗಂಡ ಬೊಕ್ಕಲ ಎಡ್ಡೆ ಇತ್ತತುಲೆ ನಮ್ಮ ಒಂಚೂರು ಒಂದು ದ್ರಾಕ್ಷಿ ಉಂಡತೆ ಒಂಚೂರು ಬೆಚ್ಚ ಮಲ್ತೊನ್ಗ ಪಾಯಸ ಒಬ್ಬರ ಪಾಡುವ ತಂಚ ಪಾಯಸ ಪಾಡುವ ಚಂಚ ಒಂದು ಬೆಚ್ಚ ಮಲ್ತೊಂಗ ದ್ರಾಕ್ಷಿ ಚೂರು ಉಬ್ಬುಂಡೆ ಯಾವುದು ಎಪ್ಪುಗ ಇತ್ತೆ ಒಂತ ಬೀಜ ಪಡೋನ್ಗ ಒಂದು ಅವಲಂಚನೆ ಒಂತ ಬೆಚ್ಚಂಡ ಯಾವ ಒಂತ ಬೇತಂಡ ಯಾವ ತುಳಿ ತಂಡ ಯಾವ ಒಂದೆಪ್ಪುಗ ನಮ್ಮ ಇತ್ತು ತುಲೆ ಒಂದು ನಮ್ಮ ಪೇರು ಬೆಚ್ಚ ಮಲ್ತದ ಫ್ರಿಜ್ ಇಡ್ದಿತ್ತು ಪೇರು ಬನತದ ಇತ್ತೆ ನಮ್ಮ ಈಗ ಪರ್ಂದು ಮಿಕ್ಸಿ ಮಲ್ತೊಂದ ತವೆನ್ ಪಾಡೋಂಗ ಒಂದು ಬಾದಾಮಿ ಪೌಡ್ರು ನಡೆದು ನಮ್ಮ 2 ಸ್ಪೂನ್ ಪಾಡೋಂಗೈತೆ ನಮ್ಮ ಬಾದಾಮಿ ಪೌಡ್ರು 2 ಸ್ಪೂನ್ ಪಾಡೋಂಗ ಉಂದೇನು ನಮ್ಮ ಡೈರೆಕ್ಟ್ ಪಾಡನ್ನು ಕೊಡ್ಸಿ ಲೋಟಗೆ ಪಾಡ್ದು ಬೊಕ್ಕವೇನು ಮತ್ತು ಬಾದಾಮಿ ಪೌಡ್ರು ಪಾಡೋದಿಲ್ಲ ತೋಜ್ಪಾಯ್ತವು ಆಯ್ತಾ 2 ಸ್ಪೂನ್ ಬಾದಾಮಿ ಪೌಡ್ರನ್ನು ನೆಟ್ಟು ಒಂಜಿ ಲೋಟಡ್ ಪಾಡ್ದು ಅವೆಲ್ಲ ನಮ್ಮ ಒಂಚೂರು ಕಲತನೋಡು ದಾಯ ಪಂಡ ಅಂಚೆನೆ ಡೈರೆಕ್ಟ್ ಪಾಡ್ದು ಒಂಚೂರು ಗಂಟು ಹಾಕ್ನತ್ತೆ ಐಕ್ ಒಂದೇನು ಪೇರು ಪಾಡ್ದು ನಮ್ಮ ಅಂಚಿಂಚು ಮಲ್ಪುಗ ಒಂಜಿ ಲೋಟೆಗೆ ಮಲ್ಪುನ ಒಂಜಿ ಅರ್ಧ ಸ್ಪೂನ್ ಯಾವು ಕಲತದ ನೆಕ್ ಪಾಡೋಂಗ ಇತ್ತೆ 2 ಸ್ಪೂನ್ ಸಕ್ಕರೆ ಪಾಡೋಣ ಪಂಡ ಜಾಸ್ತಿ ಸಕ್ಕರೆ ಕೊಡುತ್ತಿನ ಕುಲು ಒಂಜಿ ಲೋಟೆಗೆ ಈಟ್ ಮಲ್ಲ ಸ್ಪೂನ್ 1 ಸ್ಪೂನ್ ಪಾಡೋನಲ್ಲಿ ಇಂಕ್ಲೆ ಸಾಧಾರಣ ಯಾವ ಪಂಡದ 2 ಸ್ಪೂನ್ ಪಾಡೋನಲ್ಲೇ ಅವೆಲ್ಲ ಹಂಚೇನೆ ನಮ್ಮ ಲೋಟೆಡ್ ಕಲತ್ತೆ ಪಾಡೋನಲ್ಲ ಸರಿ ಒಂಚೂರು ಇಂಚ ಹುದ್ದವಡು ನಮ್ಮ ಲೋಟೆಗೆ ಸರ್ವ್ ಮಲ್ಪುಗ
ನಮ್ಮ ಒಂದು ಕಟ್ ಮಲ್ತಿತ್ತಿನ ಪರ್ಂದು ನೆಕ್ ಪಾಡೋನ್ಗ ಯಾನ ಪರ್ಂದು ಬೊಕ್ಕ ದ್ರಾಕ್ಷಿ ಬೀಜ ಮಾತ್ರದ ತೊಂದೆ ಬೊಕ್ಕ ಜಾಸ್ತಿ ಬೋಡು ತಿನ್ನಕ್ಲಿಗೆ ಖರ್ಜೂರ ಒಣ ಖರ್ಜೂರ ಬೊಕ್ಕ ಬೇತೆ ಪಿಸ್ತಾ ಬಾದಾಮಿ ಎಂಚಿನ ಬುಡ ಪಾಡೋನಲ್ಲಿ ನಿಲ್ಲು ಮತ್ತೆ ಒಂದೊಂಡತೆ ಒಂದು ಕಾಮ ಕಸ್ತೂರಿ ಬೀಜ ನಮ್ಮ ನನೆಯರ ದೀತವನೇನು ಮುಂದೆ ನೆಕ್ಕು ಒಂದು ಸ್ವಂತ ಪಾಡಿಗೆ ಒಂದು ನಂಗೆ ಸಂಪು ಬಕ್ಕ ಒಂದು ಇತ್ತೊಂದು ಹೀಟ್ ಕಾಲತೆ ನನಗೆ ಸೆಕೆಗಾಲ ಅಂಚದೊಂದು ನಂಗೆ ಕೆಡ್ಡ ಹಾಕೊಂಡು ಒಂದೊಂದು ಸ್ವಂತ ಪಾಡಿಗೆ ನೆಕ್ಕು ಒಂಜಿ ಪ್ಯಾಕೆಟ್ ಕನಕುಂಡ ಯಾವುದು 4-5 ಜನಕ್ಕೆ ಯಾವುದು ಇಷ್ಟ ನಮ್ಮೊಂದು ದ್ರಾಕ್ಷಿನ ಒಂತೆ ಫ್ರೈ ಮಾಡ್ತದೆ ಒಂದತೆ ಉನ್ನೇನು ಪಾಡೋಣ ನೆಕ್ ಅಂಚನೆ ಬೀಜಲ ಫ್ರೈ ಮಾಡ್ತದೆ ಒಂದ ಅವೆಲ್ಲ ಪಾಡೋದಕ್ಕೆ ಇತ್ತೆ ಒಂದು ರೆಡಿಯಾಗಿ ಒಂದು ಸ್ಮೂದಿ ಮಾಡಿದೆ. ನೀವು ನೋಡಿದ್ರಲ್ಲ, ಹಾಕೋದೆಲ್ಲ ಒಂದೇ ಥರ, ಹೇಳೋದು ಮಾತ್ರ ತುಳುವಲ್ಲಿ ಹೇಳಿದ್ದೇನೆ. ಎಲ್ಲರೂ ನೋಡಿ ಸಪೋರ್ಟ್ ಮಾಡಿ. ತುಯ್ಯರೆ ವಿಡಿಯೋ ತುಯ್ಯಾರ ಜ್ಯೂಸ್ ಎಂಚ ಮಲ್ತಂದು ತುಯ್ಯಾರ ಅಂಚನೆ ಮಲ್ಪಲೆ ತಿನಾರ್ಲ ತಿಕ್ಕೊಂಡಂಕ ಪರ್ರೆಲ್ಲ ಎಡ್ಡೆ ಹಾಕೊಂಡು ಒಡೆಗ್ಲ ಪೋದು ದುಂಬು ಬೋದು ಬನ್ನಾಗ ಬಡಾಯಿನಕ್ಲ ಹಾಕೊಂಡು ಬಾಜೆಲ್ಲ ಐನಕ್ಲ ಹಾಕೊಂಡು ಮಾತೆಕ್ಲ ಹಾಕೊಂಡು ಲಾಯ್ಕದೊಂದು ಜ್ಯೂಸ್ ಬೊಕ್ಕ ತುಯ್ಯಾರತ್ತ ಎಂಚಾಣ್ ಪನ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರು ವಿಜಯ್ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.